Ashwini Kotyan next Tambila movie barundundu ara direction to is Ashwini direction Tambila movie ku encha ondundu odamutta battana movie. It's completed and ಚೂರು ಪ್ಯಾಚ್ ವರ್ಕ್ ಪೆಂಡಿಂಗ್ ಉಂಡು 2 days ಒಂಜಿ ಶೂಟ್ ಪೆಂಡಿಂಗ್ ಉಂಡು ಸೊ ಮುಂದೆ ಫೆಬ್ರವರಿ ಎಂಡ್ ದೊಲ ಇಂದೇನು ಪ್ಯಾಕಪ್ ಮಂತೊಂದುಲ್ಲ ಸೊ ವೇಟಿಂಗ್ ಏಪ ಬರು ಒಂಜಿ ರಿಲೀಸ್ ಆವ್ ಮೂವಿ ಅವು 3 to 4 months ಗ್ಯಾಪ್ ಬಿಡು ಪ್ಲಾನಿಂಗ್ ಉಂಡು ಬೊಕ್ಕ ಎಡಿಟಿಂಗ್ ಪ್ರೋಸೆಸ್ ಇತ್ತೆ ಪೂರ ಆನ್ಲೈನ್ ಎಡಿಟಿಂಗ್ ಪೂರ ಅವನುಂಡು ಸಂಜಯ್ ಸರ್ಲ ಬ್ಯುಸಿ ಉಳ್ಳೇರು ಮತ್ತೆ ಯಾನ್ಲ ಆ್ಯಕ್ಚುಲಿ ಬ್ಯಾಂಗ್ಳೂರ್ ಪೋಡಿತ್ತು ನೈತ ಎಡಿಟಿಂಗ್ ನಮಿತ್ತೆ ಚೂರು ಮುಲ್ಪದ ಚೂರು ಬೇಲೆ ಉಪ್ಪು ನೀಡ್ದ ಹತ್ರ ಪೋಯರಾಯ್ಜಿ ಮೂವಿ ಕ್ಯಾಸ್ಟ್ ದ ಬಗ್ಗೆ ಪಲ್ಲ ಏರ್ ಮತ್ತು ಉಳ್ಳ ನೆಟ್ ಮನೋರನ್ನೆ ರೂಪಾ ವರ್ಕಾಡಿ ಪ್ರವೀಣ್ ಕೋಡಿಕಲ್ ಪ್ರಕಾಶ್ ಶೆಟ್ಟಿ ಅನೂಪ್ ಸಾಗರ್ ಅನ್ವಿತಾ ಸಾಗರ್ ಮಸ್ತ್ ಜನ ಉಳ್ಳೇರು ಆ್ಯಕ್ಚುಲಿ ಪನ್ನೋಡ ರಂಗಭೂಮಿ ಇಡ್ಲ ಇನ್ಸೆ ಇಂಡಸ್ಟ್ರಿ ಇಡ್ಲ ಬೆಂತಿನ ಮಸ್ತ್ ಫೀಮೇಲ್ಸ್ ಬೊಕ್ಕ ಮಸ್ತ್ ಆ್ಯಕ್ಟರ್ಸ್ ನಕ್ಲು ಉಳ್ಳೇರು ಮಸ್ತ್ ಪಂಡ ಮಸ್ತ್ ಸಪೋರ್ಟ್ ಮಂತೇರು ವರ್ಕ್ ಮಂತ್ನಾಗ ಒಂಜಿ ಕಂಪ್ಲೀಟ್ ಫ್ಯಾಮಿಲಿ ಸ್ಟೋರಿ ಐಟ್ ಸಜ್ಜನ್ ಸರ್ ಫಸ್ಟ್ ಹೆಂಗೆ ಎಕ್ಸ್ಪ್ಲೇನ್ ಉಂಟು ಆರ್ನ ಸ್ಟೋರಿ ಆರು ಫಸ್ಟ್ ಹೆಂಗೆ ಎಕ್ಸ್ಪ್ಲೇನ್ ಉಂಟುನಾಗ ಒಂಜಿ ಮನಸ್ಸಿನ ಒಂಜಿ ಖುಷಿ ಇತ್ತು ಒಲ್ಲ ಒಂಜಿ ಫಿಮೇಲ್ ಅವಳ ಒಂಚೂರು ಫಿಮೇಲ್ ಓರಿಯೆಂಟೆಡ್ ಒಂಚೂರು ಸೊ ಆ್ಯಂಡ್ ಪಂಡೆ ಏನು ಓಕೆ ಡೈರೆಕ್ಷನ್ ಮನ್ಪೆ ಆ್ಯಕ್ಟಿಂಗ್ ಇತ್ತೆ ಬುಡ್ಸಿ ತೂಕ ಫ್ಯೂಚರ್ ಸೊ ಅವ್ರು ಪಂಡೆ ನಿನ್ನ ಇಷ್ಟ ನೀಕ್ ರಟ್ ಆಪ್ಷನ್ ಲೈನ್ ಕೊಡ್ತೆ ನೀಕ್ ಹೋಗ್ಬೋಡು ಒಂದು ಸೆಲೆಕ್ಟ್ ಮಂತು ಸೊ ಆ್ಯಂಡ್ ಡೈರೆಕ್ಷನ್ ಸೆಲೆಕ್ಟ್ ಮಂತೆ ಸೊ ವರ್ಕ್ಶಾಪ್ ಪೂರ ಒಂದಿತ್ತು ಮಸ್ತ್ ಪಂಡ ಏನು ಓಕೆ ಹೆಂಗೆ ಒಂಚೂರು ಡೈರೆಕ್ಷನ್ದ ಒಂಚೂರು ಟೈಮ್ದು ತೊಂಡು ಪಂಡ ಪಿಕಪ್ ಆಗಿರಲ್ಲ ಬಟ್ ಸಚಿನ್ ಸರ್ ಈ ವರ್ಕ್ಡ್ ಇನ್ ಆರು ಬೇತೆ ಇಂಡಸ್ಟ್ರಿ ಪೂರ ವರ್ಕ್ ಮಂದಿನಾರು ಸೊ ಆರು ಗೈಡ್ ಮಂತ್ ಓದಿತ್ತಾರೆ ಈಸ್ ಅ ಗುಡ್ ಗೈಡ್ ಆಲ್ಸೋ ಆರು ಗೈಡ್ ಮಂತ್ ಒಂದಿತ್ತಾರೆ ಬಟ್ ಯಾರು ಪನೊಂದಿತ್ತಾರೆ ಇಂಚ ಹತ್ತ ಶೂ ಒಂಚೂರು ಇಂಚ ಸೊ ಡನ್ ಚೂರು ನಮ್ಮ ಪಂಡ ಆ್ಯಕ್ಟಿಂಗ್ ದ ಬುಡ್ದು ನಮ್ಮ ಟೆಕ್ನಿಕಲ್ ವೈಸ್ಲ ವರ್ಕಿಂಗ್ ವೆರಿ ಸ್ಪೀಡ್ ಇತ್ತು ರಡ್ ಯೂನಿಟ್ ಇತ್ತಂಡು ರಡ್ ಕ್ಯಾಮ್ರಾ ಒಂಜಿ ಡ್ರೋನ್ ಇತ್ತಂಡು ಸೊ 10 days ಶೆಡ್ಯೂಲ್ 8 days ಫಿನಿಶ್ ಮಂತ್ ವೆರಿ ಸ್ಪೀಡ್ ಅವು ಎಂಕ್ಲ ಶಾಕೆ ಇವನ್ ಐ ವಾಸ್ ಶಾಕ್ ಪಂಡ ಆತ ಸ್ಪೀಡ್ ಆತ ಯೂನಿಟ್ ಪೂರ ಸಪೋರ್ಟ್ ಮಾಡ್ತಾರೆ ಆ್ಯಕ್ಟ್ರೆಸ್ ನಕಲು ಯೂನಿಟ್ ಪೂರ ಒಟ್ಟೊಟ್ಟಿಗೆ ಪ್ಯಾರಲಲ್ ವರ್ಕ್ ಆಗಿ ನಡೆದ ಹತ್ರ we finished it all mota shooting gaanu mugita avu iji onje location santurudu baka in and around padubidri karkala we touched karkala padubidri udupi and santur Namma Kudla panpina mass movie courier moonu devotional movie tana difference atojindire devotional banda parallel cinema enkla ಒಂದು opportunity korna ಏನೊಂಚು think mante but en can't banda maybe like this is what ಕೆಲವರ ಆಪ್ಷನ್ ಏನ್ ಗೊತ್ತುಂಡೆ ಎಂಕ್ ಇತ್ತೆ ಎಂಗ್ ಡೈರೆಕ್ಟರ್ ಅದ ಹೆಂಗೆ ಪ್ರೂವ್ ಮಾಡ್ಬಾರ ಅಂಡ್ ದಿಸ್ ಇಸ್ ದ ಆಪ್ಷನ್ ಎಂಕ್ ಆರ್ನ ಡ್ರೀಮ್ ಎಂಕ್ ಬುಡ್ದು ಎಂಕ್ ಕೊರ್ನಾರ್ ಹಿ ಗೇವ್ ಇಟ್ ಟು ಮೀ ಸೊ ಇಟ್ ವಾಸ್ ಲೈಕ್ ಎಂಕ್ ಮಸ್ತ್ ಖುಷಿ ಅನೇಕ ಆಫ್ಟರ್ ಆಲ್ ನಂಗೆ ಬೇಲೆ ಕೊರ್ಪಿನಾಗಲೇ ಇದ್ದಂಡ ಆ ಟೈಮ್ ಸೊ ಸಂಬಡಿ ಈಸ್ ಗಿವಿಂಗ್ ಈಸ್ ಆರ್ನ ಡ್ರೀಮ್ನಾರ ಎಂಕ್ ಫುಲ್ ದಾರೆ ಹೋಯ್ತು ಹುಡುಗಿಯರ್ ಈ ಮಲ್ಪು ತೂಕ ಸೊ ಆ ಟೈಮ್ ಆ್ಯಂಡ್ ಮಸ್ಟ್ ಪ್ರೀಷಿಯಸ್ ಅವು ದಿಸ್ ಪ್ರಾಜೆಕ್ಟ್ ಈಸ್ ವೆರಿ ಪ್ರೀಷಿಯಸ್ ಆ್ಯಂಡ್ ಐ ಆಮ್ ವೇಟಿಂಗ್ ಫಾರ್ ಇಟ್ ಯಾಮ್ ಪನ್ಪಿನತ್ತು ಜನಕ್ಕಲ್ ನನ್ನ ಆಡಿಯನ್ಸ್ ನಕ್ಲ ಅವೇನು ಆಕ್ಸೆಪ್ಟ್ ಮಂತದ ಅಕ್ಕಲ್ ಪನೋಡು ಅಕ್ಕಲ್ ಕೊರ್ಪೋನ ರಿಸಲ್ಟ್ ದ ಮಿತ್ ಎನ್ನ ಜರ್ನಿ ಉಪ್ಪು ನಾನು ಫ್ಯೂಚರ್ ಸೊ ಎಸ್ ತಂಬಿಲ ಮೂವಿ ಬರೋದುಂಟು ನೆಕ್ಸ್ಟ್ ಇತ್ತೆ ನೆಕ್ಸ್ಟ್ ಸೆಂಟ್ರಲ್ ಮಾರ್ಕೆಟ್ ಪನ್ಪಿನ ಒಂಜಿ ಮೂವಿಲ ಬರೋದುಂಟು ಪನ್ಪಿನ ಒಂಜಿ ಪಾತ್ರಕ್ಕೆ ಏನ್ ಬತ್ತ ಇರ ಡೈರೆಕ್ಷನ್ ಇಜಿ ಸೆಂಟ್ರಲ್ ಮಾರ್ಕೆಟ್ ಪ್ಲಾನಿಂಗ್ ಇತ್ತಂಡು ಬಟ್ ಆಯ್ತಾ ನಡುಟು ಎಂಕೆಂಚ ಅನ್ಕೋತಂಡೆ ನಮ್ಮ ಕುಡ್ಲಾರ್ದು ಬೊಕ್ಕ ಆ ಮಾಸ್ ಸ್ಟೋರಿ ಬೊಕ್ಕ ಮೂಲು ಇತ್ತೆ ಕಾಮಿಡಿದ ಫ್ಲೋನೇ ಜಾಸ್ತಿ ಉಂಡು ಸೊ ಐ ಥಾಟ್ ಸೆಂಟ್ರಲ್ ಮಾರ್ಕೆಟ್ ಅವು ಕನ್ನಡ ಓರಿಯೆಂಟೆಡ್ ಸಬ್ಜೆಕ್ಟ್ ಸೊ ಇತ್ತೆ ಬುಡ್ಚಿ ಟಚ್ ಮಾಡ್ನ ಎನಿವೇಸ್ ಐಮ್ ಬೇತೆ ಬ್ಯಾನರ್ ಡೇ ಏನು ಡೈರೆಕ್ಷನ್ ಜತ್ತೊಂದುಲ್ಲೆ ಕನ್ನಡ ಸೊ ಮುಂದೇನು ಟಚ್ ಮಾಡ್ಪೋನೇರ್ದು ಬೆಸ್ಟ್ ಏನು ರಾಮಕೃಷ್ಣ ಗೋವಿಂದ ಒಂಜಿ ತುಳು ಪ್ರಾಜೆಕ್ಟ್ ತುಳು ಸ್ಟೋರಿ ಸ್ಕ್ರಿಪ್ಟ್ ರೆಡಿ ಅಂಡ್ ಪ್ರಕಾಶ್ ಶೆಟ್ಟಿ ಸ್ಕ್ರಿಪ್ಟ್ ರೆಡಿ ಮಂತೇರ್ ಸೊ ಕಂಪ್ಲೀಟ್ ಫ್ಯಾಮಿಲಿ ಎಂಟರ್ಟೈನಿಂಗ್ ಮೂವಿ ಡಿಫ್ರೆಂಟ್ ಜನರ್ ಉಂಡೈಟ್ ಸೊ ಐಕಿತ್ತೆ ಪ್ರೊಡ್ಯೂಸರ್ ನಾಡು ತೂವೊಂದುಲ್ಲೆ ಕಾಮಿಡಿ ಮೂವಿ ಅವು ಕಂಪ್ಲೀಟ್ ಕಾಮಿಡಿ ಮೂಜಿ ಕ್ಯಾರೆಕ್ಟರ್ ಒಂದು ಮೇಲ್ ಆ್ಯಂಡ್ ಫಿಮೇಲ್ ಸೊ ಒಂಜಿ ಐಕ್ ವೇಟಿಂಗ್ ಅವಳ ಒಂಜಿ ಬೇತೆ ಜನರುಂಡು ಅಶ್ವಿನಿ ಇರು ತುಳು ಇಂಡಸ್ಟ್ರಿ ಅವೇ ಫಸ್ಟ್ ಮೂವಿ ಡೈರೆಕ್ಟ್ ಮಾಡ್ಕೊಂಡಾಗ ಇರು ತುಳು ಇಂಡಸ್ಟ್ರಿದ ಸಪೋರ್ಟ್ ಬಾರಿ ಕಮ್ಮಿ ಇತ್ತಂತ ತೋಜು ಎಸ್ ಇತ್ತೆ ನೆಕ್ಸ್ಟ್ ಎಲ್ಲ ಮೂವಿ ಮಲ್ತೊಂದುಲ್ಲಾರೆ ನನ್ನ 10 ಜನ ಇರೇನ್ ತೂದು ಡೈರೆಕ್ಷನ್ ಫೀಲ್ಡ್ ಪೊನ್ನುಲ್ ಜಪ್ಪೇರು ಅಕ್ಲೆಗ್ ವಾನಮುನಿಡು ಇಂಡಸ್ಟ್ರಿದ ಸಪೋರ್ಟ್ ಕೊಡ್ ಪನ್ಪಾರ್ ಯಾನ್ ಈತೆ ಪನ್ಪಿನ್ ಮಸ್ತ್ ಪಂಡ
ಒವೆನ ನಮ್ಮ ಒಂಜಿ ದಿನ ಕಲ್ಪರೆ ಆಪುಜಿ ಆ್ಯಂಡ್ ಮಸ್ತ್ ಜನ ಎಕ್ಸ್ಪೀರಿಯನ್ಸ್ಡ್ ಉಲ್ಲೇರ್ ಅಕಲ್ಡ ಒಂಜಿ ಸತಿ ನಮ್ಮ ಕುಲ್ದಕ್ಕೆ ನೋಡಿ ಯಾನ್ ಮಂದಿನ ಮಿಸ್ಟೇಕ್ ಅವು ಯಾನ್ ಎರಡಲ ಎಂಕ್ ಕೇಂದ್ರ ಪೋತಿಜಿ ಆ್ಯಂಡ್ ಮಸ್ತ್ ಜನ ಉಲ್ಲೇರು ಮಸ್ತ್ ಜನ ಒಂಜಿ ಸತಿ ಪೋದು ಕುಲ್ದು ದಾದ ಡೈರೆಕ್ಷನ್ ದಾವಡು ಇಂಡಸ್ಟ್ರಿ ದಾವಡು ಫಸ್ಟ್ ಆಫ್ ಆಲ್ ನಮ್ಮ ಮಲ್ಪುನ ಇಂಡಸ್ಟ್ರಿದ ಮಿತ್ತ ನಂಗೆ ಐತ ನಾಲೆಜ್ ಬೋಡು ಸೊ ಅವೇನ್ ತೂಡು ಅವೇನ್ ಒಂಜಿ ಕೇಂದು ಮಾತಾಡಲ್ಲ ಪಾತಿರ್ದು ಬೊಕ್ಕ ನಮ್ಮ ಗೋಲ್ ಏನುಂಡು ಓಕೆ ಈ ಮೂವಿ ಹಿಂದೆ ಲೇಕ ಬರೋಡು ಒಂದಿತ್ತಂಡ ಐತ ಮಿತ್ತು ವರ್ಕೌಟ್ ಮಂತಂಡ ಕನ್ಫರ್ಮ್ ಸಕ್ಸಸ್ ಅಂತೂ ಉಂಡು ಜನಕ್ಕಲ್ ಮುಲ್ತಾ ಮ್ಯಾಂಗ್ಳೂರ್ದ ಜನಕ್ಕಲು ಮುಂದೆ KGF ಸಕ್ಸಸ್ಫುಲ್ ಮನ್ಪೇರಂದಾಂಡ ವೈ ನಾಟ್ ತುಳು ಫಿಲಮ್ ಆಡಿಯನ್ಸ್ ಉಲ್ಲೇರಿಂದಾಂಡ್ ಬಟ್ ತೂಪುಜಿರ್ ತುಳು ಫಿಲಮ್ ಮಾತೆ ತುಳು ಫಿಲಮ್ ತೂವೊಡಂದಾಂಡ ದಾದ ಮನ್ಪೋಡು ವಿ ಶುಡ್ ವರ್ಕ್ ಆನ್ ಇಟ್ ಓಕೆ ತುಳು ಫಿಲ್ಮ್ ತೂವಡಾಂಡ ವಾರಮರಡು ವರ್ಕ್ ಆವಡನ್ ಪನ್ಪರಿ ಒಂಜಿದಾದೆ ಗೊತ್ತುಂಡೆ ತುಳು ಇಂಡಸ್ಟ್ರಿಡ್ ಎಂಚಾತನ್ ಪನ್ನ ಕಾಮಿಡಿ ದುಂಬುಡ್ದಿಂಚಿ ಡ್ರಾಮಾ ತೂದು ಜನಕ್ಲೆಗ್ ಡ್ರಾಮಾನೇ ಅವು ಒಂಜಿ ಅವೇ ಎಂಟರ್ಟೈನ್ಮೆಂಟ್ ಇತ್ತಂಡು ಯಕ್ಷಗಾನ ಬತ್ತಂಡಲ್ಲ ಡ್ರಾಮಾ ಒಂದು ಕಾಮಿಡಿ ಇತ್ತಂಡು ಡ್ರಾಮಾಡ್ಲ ಕಾಮಿಡಿ ಬೋಡು ಪೂರ ಕಡೆಡ್ಲ ಕಾಮಿಡಿ ತೂದು ಹಾಕಲು ಆ ಸಟ್ ಆಗ್ಬೋದಿತ್ತೆ ಸೊ ಅವೇನೇ ಹಾಕಲು ಫಿಲ್ಮ್ ಒಂದು ಎಕ್ಸ್ಪೆಕ್ಟ್ ಮಾಡ್ತೊಂದುಲ್ಲೆ ಸೊ ಆಂಡ ಮಲಯಾಳಂ ಮೂವಿಲ ಒಂದಿಟ್ಟು ತುಳುಟು ಮಸ್ತ್ ಜನ ತೂಪೇರ್ ಹಿಂದಿ ಮೂವಿಲ ಐತೆ ಈ ಉರಿ ಫುಲ್ ಪೂರಾ ಏತ್ ಆಡಿಯನ್ಸ್ ಹೋಲ್ ತುಂಡ ಗೊತ್ತಾವ್ ನಮ್ಮ ಕುಡ್ಲದಾಗ್ಲಿ ಈತ್ ಜನ ತೂಪೇರ ಪಿಕ್ಚರ್ ನಮ್ಮ ಆತು ತೂಪೇರ್ ಅಂಡ ತುಳುಕು ಬನ್ನಗ ಅವೇನು ಖಾಲಿ ಒಂಜಿ ಡ್ರಾಮಾದ ಒಂದಿಟ್ಟು ಸೆನ್ಸ್ ತೂವೊಂದುಲ್ಲ ಸೊ ಅವೇನು ಒಂಜಿ ಚೇಂಜಸ್ ಮನ್ಪರೆ ಮೇ ಬಿ ಇವನ್ ಯಾನ್ಲ ಥಿಂಕ್ ಮಂತೊಂದುಲ್ಲ ದಾದ ಒಂದು ಪಲ್ಸ್ ಒಂಜಿ ತಿಕ್ಕೊಂದಿಜಿ ತುಕ ಫ್ಯೂಚರ್ಡ್ ಒಂಜಿ ನನ್ನಂತ ಟೈಮ್ ಗ್ಯಾರಂಟಿ ನಾಡು ಪತ್ತಗ ದಾಯಗವು ಮಂಚ ಉಂಡು ಅಶ್ವಿನಿ ಇಂಡಸ್ಟ್ರಿ ಏರೆಗಂಡಲ ಥ್ಯಾಂಕ್ಸ್ ಫಾರ್ ನೋಡಿದ್ದಂಡ ಏರೆ ಪನ್ಪರ್ ಫಸ್ಟ್ ಇಂಕ್ ಆಕ್ಟ್ರೆಸ್ ಅದು ಬರ್ರೆ ಇಂಕ್ ಹೆಲ್ಪ್ ಮಂತಿನಾರು ಚೇತನಾಸ್ ಬ್ಯೂಟಿ ಲಾಂಚ್ ಮೇಡಮ್ ಆರು ಪಂಡ ಆರು ಎನ್ನಮಿ ತೀತ್ ಮೇಕಪ್ ಟ್ರೈ ಮಂತೊಂದಿತ್ತೇರು ಒಂಜಿ 3 to 4 years ಆರು ಟ್ರೈ ಮಂತೊಂದಿತ್ತೇರು ಅಶ್ವಿನಿ ನಿನ್ನ ಒಂಜಿ ಸ್ಕಿನ್ ಟೋನ್ಗೆ ಏನು ಪರ್ಮನೆಂಟ್ ಅದು ಒಂದು ಸ್ಕಿನ್ ಟೋನ್ ಕನ್ನೋಡೊಂದಂಡ ಯು ಶುಡ್ ವರ್ಕ್ ಏನು ಪೋಂದಿತ್ತೆ ಆರು ವರ್ಕ್ ಮಂತೊಂದಿತ್ತೇರು ಸೊ ಫಸ್ಟ್ ಆಫ್ ಆಲ್ ಅರೇ ಥ್ಯಾಂಕ್ ಯು ಪನ್ಪ ಆಕ್ಟ್ರೆಸ್ ಅದೇ ನಾನು ಏನಾಡಲ್ಲ ಆವೊಂದಿತ್ತಂಡ ಆರವು ಆ್ಯಂಡ್ ಎನ್ನ ಈ ಲೈಫ್ ನಮ್ಮ ಕುಡ್ಲ ಇಬ್ಬೊಕ್ಕ ಬ್ರೇಕ್ ಆಪುಂಡು ಒಂದು ಎನ್ನದಿನೇನು ಪಿರ ಎಂಕ್ ನೀವು ಲೈಫ್ ಕೊರ್ನಾರು ಸಚಿನ್ ಸುವರ್ಣ ಸರ್ ವಿದ್ಯಾ ಸುವರ್ಣ ಮೇಡಮ್ ಸೊ ನಿಕ್ಲೇಕ್ ಮಸ್ತ್ ಥ್ಯಾಂಕ್ಸ್ ಎನ್ನ ಪಿರ ಎಂಕ್ ಒಂಜಿ ಹೊಸ ಲೈಫ್ ಕೊಡ್ತಾರೆ ಥ್ಯಾಂಕ್ ಯು ಫೈನಲ್ ಅದು ನಮ್ಮ ಪ್ರೇಕ್ಷಕರಿಗೆ ದಾದ ಪನ್ಪರ್ ಪ್ರೇಕ್ಷಕರಿಗೂ ಎಲ್ಲಂಜಿ February 15th ದೇಯಿ ಬೈದಿದ್ದಿ ಫಿಲಮ್ ಬರೋದುಂಟು ಸೊ ಒಂಜಿ ಭಯಂಕರ ಒಂದು ಚಾರಿತ್ರಿಕ ಕತೆ ಒಂಜಿ ನಮ್ಮ ಪೇಪರ್ಡ್ ಒಂದೆಟ್ಟು ಬುಕ್ಸ್ಡ್ ಓದಿನ ಲೆಕ್ಕ ಈಜಿ ಕಂಪ್ಲೀಟ್ ಒಂಜಿ ಮಸ್ತ್ ಸೆಂಟಿಮೆಂಟ್ ಟಚ್ ಮಂತದ್ದು ಫಿಲ್ಮ್ ಮಂದಿರು ಸೊ ಮಸ್ತ್ ಯಾನ್ ತೂತೆ ಯಾನ್ ಡಬ್ಬಿಂಗ್ಲ ತೂನಾಗ ಮಸ್ತ್ ಸೂಪರ್ ಉಂಡು ಸೊ ಮಾತೆರ್ಲ ತೂಲೆ ತುಳು ಫಿಲ್ಮ್ ಗೆಂದಾಲೆ ಸಪೋರ್ಟ್ ಮನ್ಪುಲೆ ಥ್ಯಾಂಕ್ ಯು ಎಸ್ ಈನ ಜರ್ನಿ ನಲ್ಲಾದ ದುಂಬು ಪೋವಡ್ ಸಪ್ಕೋಸ್ ಬಂಗ ಬತ್ತಂಡ ಆಯ್ಕೆ ನಿಜವಾದ ಪ್ರತಿಫಲ ತಿಕ್ಕೊಂಡು ಇರೇ ಖಂಡಿತವಾದ್ಲ ನನ್ನ ಪ್ರತಿಫಲ ತಿಕ್ಕೊಂಡು ಎಂಕುಲ್ಲ ಆಶಿಸುವ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು ಸೋ ಮಚ್ ಎಸ್ ನಮ್ಮ ಸಿನಿ ಇಂಡಸ್ಟ್ರಿ ತುಳು ಇಂಡಸ್ಟ್ರಿಡ್ ಮಸ್ತ್ ಬಂಗ ಬತ್ತದು ಒಂಜೊಂಜಿ ಹೆಜ್ಜೆದಿ ಒಂದು ಇತ್ತೆ ತಂಬಿಲ ಪನ್ಪುನ ಒಂಜಿ ಮೂವಿಗ್ಲ ಡೈರೆಕ್ಷನ್ ಮಲ್ತೊಂದುಲ್ಲೆರ್ ಅವೇ ಅತ್ತಂದೆ ಕನ್ನಡ ಸಿನಿಮಾ ಇಂಡಸ್ಟ್ರಿಡ್ ಆದಿಪ್ಪಡು ತಮಿಳ್ ಇಂಡಸ್ಟ್ರಿಡ್ ಆದಿಪ್ಪರ್ ಅವ್ಲ ಪೋದು ಒಂಜಿ ಆರ್ನ ಹೆಜ್ಜೆನ್ ವಡಾರ್ನ ಒಂಜಿ ಬೇಲೆನಾರು ಗುರುತಿಸವನಂಚಿನ ಬೇಲೆನ್ ಮಲ್ತೊಂದುಲ್ಲೆರ್ ಎಸ್ ಅಶ್ವಿನಿ ಅರಿಂತ ನಮ್ಮ ಕಾರ್ಯಕ್ರಮ ಬತ್ತಿತ್ತೆರ್ ನಲ್ಲಾತ ಆರ್ನ ಒಂಜಿ ಲೈಫ್ ಜರ್ನಿ ಸಿನಿ ಜರ್ನಿ ಮಿತ್ತು ಪೋವಡ್ ಪಂದ್ ನಮನ ಒಂಜಿ ಆಶಿಸ ಒಂದು ಇನ್ನಿತ ಕಾರ್ಯಕ್ರಮವನ್ನು ಮುಗಿತೊಂದುಲ್ಲೆ ನಿರಂತರ ಸುದ್ದಿ ಮುಖ ಮನೋರಂಜನೆಗೆ ತೂವೊಂದಿಪ್ಪಲೆ ನಮ್ಮ ಕುಡ್ಲ ನ್ಯೂಸ್ 24/7 ಇಂದು ವಿಶ್ವಾಸದ ಪ್ರತಿಬಿಂಬ.